Give it up, I got my bone
सृष्टि होती है तेरे ही आने से हो रे छुपा है मोरिया हो तो दिग्विजय हो तेरी तरह मोरिया हम नहीं रुकने वाले కార్యక్రమ కొన్నా మాంతెర లక్కత పోతారు ಒಂಜಿ ಬೊಂಜೋ ಲಕ್ಕತ పోతున్నాయి ముగ్గురికి ఈడదాన్ని లక్కత పోతే ఈజర్ దానిలో జారు మిమిక్రీ మల్పనదేనా కండని ఓడా ಅಂಚ ನೀಕ್ಲಿ ತಿಳಿಪೋರೆ ಬೋಡತ್ತೆ ಬತ್ತನಾಯಿ ಭಜನಾ ಮಂದಿರಡು ಭಾರಿ ಪ್ರೀತಿಡು ಭಾರಿ ಭಕ್ತಿಡು ಜೋಕುಲು ಪೂರ ಬತ್ತದಾರ ಆ ಜೋಕುಲ್ನ ಡ್ಯಾನ್ಸದ ಎಡೈಟೇನೋರಿ ಬತ್ತನ ಪಕ್ಕಡೆ ವೇಸ್ಟ್ ಅತ್ತ
ಜೋಕ್ಲಿನ ಡ್ಯಾನ್ ಆ ಜೋಕ್ಲೆ ಪುರ ಏತಿ ಬೆಚ್ಚಾತನದನ್ನೇ ನಟ ಈ ದಾಳಿ ಬತ್ತನ ಜೋಕ್ಲಿಗೆ ಏನಂತಿತ್ತು ಜೋಕ್ಲಿನ ಮೆಚ್ಚಿಸೋರೆ ಬಾರಿ ಭಂಗ ಉಂಡು ಮಂತೆರೆಲ್ಲ ಗೊತ್ತುಂಡು ಏನು ಎಕಡೆ ಬತ್ತದ ಜೋಕ್ಲಿಡ ಕೆಂಡೆ ಇನ್ನೇ ಇಲ್ಲಡೆ ಅಲ್ಪ ಎನ್ನ ಇಲ್ಲಡೆ ಆ ಎನ್ನ ಇಲ್ಲಡೆ ದಲ್ಪ ಆಯನ ಇಲ್ಲಡೆ ಅಲ್ಪ ಆಯನ ಇಲ್ಲಡೆ ಎನ್ನ ಇಲ್ಲಡೆ ದಪ್ಪ ಅక్కడ ಜೀವನ ಅಂತ ಇಲ್ಲೋನು ಗೊತ್ತಾಯ್ತು ಇಂಕ್ ಐಕೆ ಜೋಕ್ಲಡ ಮಸ್ತ್ ಪಾತೆರೋಡು ಪಾಪಕ್ಕೆ ಮಾಂತ ಜೋಕ್ಲ ಪೊರ್ಲುಡು ಪಾತೆರ್ಬೀರು ಮರಾನೆ ಒಂಜಿ ಬಾಲೆ ಮಾಮ ಎಂಕ ಕೋಡೆ ಕಣ ಕಟ್ಟುಂಡು ಅಂದಯ್ಯ ದಾಯ್ತ ಕಣ ಕಣಟ್ಟು ಪಿಲಿ ಬತ್ತದು ಮಾನೆಗೆ ಪೌಡರ್ ಪಡ್ತು ಪೋಂಡು ಪಿಲಿ ಪೌಡರ್ ಬಾಡ್ನಂಗೆ ಇದು ಜೋಕ್ಲ ಕತೆ ಅವು ನಿಕ್ಲೆ ಇಂಚೆ ಜೋಕ್ಲೆ ಐಸ್ ಕ್ರೀಮ್ ಪೂರ ತಿನ್ಪುಣ ಇಂಚೆ ಬಲೆ ಇಂಚೆ ಆತ ಬುಕ್ಕ ಬುಕ್ಕ ಕ್ಯಾಂಡಿ ತಿನ್ಪುಣ ಇಂಚ ಬುಕ್ಕ ನಾಲಿಗೆ ತೂಪುಣ ಕನ್ನಡಿಟ ಏನ ನಾಳೆ ತುಳ ಏತು ಕೆಂಪತ್ತಂದದ ಆ ಕೋನ್ ಪೂರ ತಿನ್ನಾಗ ಸುರುಗಿಂಚೆ ಅಂದೆ ಆ ಕೋನ್ ತಿನ್ಪುನಾಗ ಬುಕ್ಕ ಇಂಚೆ ಇಂಚೆ ಮಲ್ತೊಂದು ತಿಪ್ಪೇರು ಬುಕ್ಕ ದಾಯ್ತಾಂಡಲ್ಲ ನೆಂಪಂಡ ಬುಕ್ಕ ಇಂಚ ಸೂಪರ್ ಅದ ಅಕ್ಲ ತೆಳಿಕ್ಕೆಲ್ಲ ಬಾರಿ ಪೊರ್ಲತ್ತ ಟೆಲಿಫೋನ್ ಅಂಚೆ ಅಕ್ಲ ತೆಳಿಪುಣ ಬುಕ್ಕ ಬುಲಿಪುನಲ್ಲ ಅಂಚನೆ ಅಮ್ಮ ಎಂಗ ಐಸ್ ಕ್ರೀಮ್ ಬೋರು ಅಕ್ಲ ಬುಲಿಪುಣ ನನ್ನ ಫ್ರೆಂಡ್ಗಳು ಪೂರ ಕೊರೆತೋಂತುಲ್ಲು ಏನು ಕೊರಪುಣ ಬೋರ್ಚ ಅಂತ ಏನೊಂದು ಇಲ್ಲೋ ಲಂಚನೆ ನಾಯಿ ಕೊರೆತ ನಾಲ್ಕ ಕೊರೆತನಾಗ ಅರ್ನ ಇಲ್ಲೆಡ ದಾಖಲು ಬರ್ತದ ಪಣ್ಪುಣ ಇತ್ತೆ ನಮ್ಮ ನಾಯಿಲಿ ಎಡ್ಡ ಕೊರೆಪ್ಪು ಮಾರು ಕೊರೆತನ ಏನು ಪಣ್ತಿಂದೆ ಇಜ್ಜಿ ಬುಕ್ಕ ಇಂಚಿನ ಕತೆ ಸುಮಾರು ಆತನು ಯಾಕಂದ್ರೆ ಪುಚ್ಚೆ ಮುಲೊಂಜಿ ಅಂಚಿ ಇಂಚಿ ಪೋಂತಿತ್ತು ಪುಚ್ಚೆಲ್ಲ ಆತೆ ಬಿಡತಿ ಬಣ್ಣಗೆ ಕಂಡನಿಡ ಒಂದು ಪುಚ್ಚೆ ಪೂರ ಹಾಸಿಗೆ ಪೂರ ಪಟ್ಕೆ ಮೇಯ್ತು ಗಲೀಜು ಮಲ್ಪುಡಿ ಒಳನೆಲ್ಲ ಕೊಂಡದ್ದು ದೂರ ಕೊಡ್ಲೆ ಅಂತ ಪಾಪ ಆ ದೂರ ಕೊಂಡದ್ದು ಗುಡಿಯರಿಗೆ ಮುಖ ಇಲ್ಲೆಡೆ ಬರ್ರೆ ಸಾಧಿತ ಅತ್ತನಿಗೆ ಮುಖ ಪುಚ್ಚದ ಒಟ್ಟಿಗೆ ಇಲ್ಲೆಡೆ ಬರ್ತರಿಗೆ ಏತು ಜೋಕ್ ಹಾಕೊಂಡಕ್ಕ ಮಸ್ತಾಪು ಎನ್ನ ಬುಡೆ ತಿಂಡೆ ಪಂಡೇನು ದೇ ಹೊರ ತೆಳಿಪಿಯ ಪಂಡೆ ಅಲ್ಲಿ ಹೆಂಚಿನ ಪಂಡಲ್ ಗೊತ್ತುಂಡ ಇರೆಂದಾನೇನು ಸುರುತು ಪುಣ್ಣ ಸುರುತಾನಿ ಹೊರ ತೆಳಿತಂಡೆ ಯಾವ ಏನು ಮುರಾನಿವಾಗ ಪಂಡೆ ಇನ್ನೇನು ಬುಡುಪೇನು ಪಂಡೆ ಐ ಕಾಲ್ ಪಣ್ಪಣ ಬಿಡ್ಲೆ ಇತ್ತನೆಲ್ಲ ಇಜ್ಜಿ ಅಂತ ಹಾಕೊಂಡು ಇದೇ ದುಂಬೆ ಖಾಲಿ ಆತಂಡಿ ಏರ್ ಕೊರ್ಪೇರು ಮಂಡೆ ಖಾಲಿ ಆತು ಏರ್ಲ ಕೊರ ಏರಂತ ಏತು ಇಲ್ಲೊಲ್ಲ ಜೋಕ್ ಹಾಕೊಂಡು ಗೊತ್ತುಂಡ ಮುರಾನಿ ಏನು ನಡ್ತೋದು ಬನಾಗ ಬರೀ ಏನಾಟ ಕೇಳಣ ಬರ್ಸ ಬತ್ತಂಡ ಇರ್ನ ಮಂಡ್ಯದ ನೀರು ಅಂತಿಜಿ ಅತ್ತೆ ಏನು ಬಂಡೆ ನೀರ್ಲ ಉಂತುಜಿ ಈರ್ಲ ಉಂತುಜಿ ಬಂಡೆ ಸುಮಾರು ನಮ್ಮನೆದ ಪ್ರಶ್ನೆ ಕೇಳ್ಬೇಕು ಮುರಾನಿವರಿ ಸೆಕೆಂಡ್ ಕೊರಿ ಇನ್ನ ಮಿಮಿಕ್ರಿ ಬಾರಿ ಚೌಕಿತ್ತು ನಂದು ಸೆಕೆಂಡ್ ಕೊರಿ ಕೇಳಿ ತುಯ್ಯರ ಇಜ್ಜಿ ಕೊಂಚ ಸ್ವಲ್ಪ ಅರ್ಜೆಂಟ್ ಇತ್ತು ನೀನು ಇಲ್ಲಡೆ ಪೋಯೆ ಕಾರ್ಯಕ್ರಮ ತೂತುಂದೆ ಇಜ್ಜಿ ಪಕ್ಕಡೆ ಸೆಕೆಂಡ್ ಬರ್ನ ಇಂಚಿನ ಪುರ ಜೋಕು ಮಸ್ತಾಪು ಬರೀ ಕಣೊಟ್ಟು ಬೆಲೆಕಾಯಿ ತಿಂದ ನನಗೆ ಕಣೊಟ್ಟು ಬೆಲೆಕಾಯಿ ತಿಂದನ ಬಲ್ಪುಲ್ಲಕ್ಕ ತೂನಾಗ ಆಯ್ನ ತಾರೆ ದಿಂಬೆ ಇಜ್ಜಿ ಬೆಲೆಕಾಯಿ ಬಂದದ್ದು ದಿಂಬು ಕಾಲಿ ಇಂಚಿನ ಪುರ ಜೋಕು ಮದ್ಮದೆ ಇಲ್ಲ ಮಾತೆಲ್ಲ ಉಳೆ ಇಲ್ಲ ಒಡಿಪಿದೆ ಉಳ್ಳೆ ನನ್ನ ಉಳೆ ಬರ್ಬೋಜ ಇಜ್ಜಿಯ ಏನೋ ಒಂಜಿ ಜೊತೆ ಚಪ್ಪಲ್ ತೋಜಿಜಿ ಇಂತ ಐಕೂರ ಬೆಚ್ಚ ಮಲ್ಪಾಡುಜಿ ಏನಂತುಲ್ಲ ತುನಾಗ ಆ ಜನದ ಚಪ್ಪಲ್ಲೇ ಈ ಜನ ಮಾಡ ಅಂತ ಮದ್ಮೆದೆ ಇಲ್ಲದು ಮಾಂತದಿಕ್ಕಿಲ್ಲ ಜೋಕ್ ಹಾಕ್ಬೋದು ಅಂಚ ಪ್ರೀತಿದ ಬಂಧುಳೆಗೆ ಇನ್ನು ಪ್ರೀತಿದ ಸೊಮ್ಮೆಲ್ಲ ಸಮಯವಂತ ಅಂತ ಪಂಟೇರು ಕಿರಣ್ ಎಣ್ಣೆ ಆಂಡಲ್ಲ ಎಂಕ ಆಸೆ ಮಾಂತೇರೆಲ್ಲ ತೆಲಿಪು ಹುಡುಗಂತು ತೆಲಿಪುನ ಪಕ್ಕಡೆ ತೆಲಿಪೆರ ಹಾಪುಂಡ ಇಜ್ಜಿ ಐಕೊಡತ್ತು ಇನ್ನು ಜೋಕ್ ಬಂತು ಮರಾನಿ ಒಂಜಿ ಹುಡುಗಿ ಎನ್ನ ಜಕ್ಕೆಲ್ಲ ಹಿಡ್ಕೊಳ್ಳೋ ಅಂತಲೇ ಒಂತ ಪಡ್ತಾನ ಒಂಜಿ ಪೂಕಿ ಬಿಟ್ಟಿಯೇ ಏನು ಬಂಡೆ ಎಂಚಿನೇ ಈತೀಟೆ ಹುಡುಗ ತಿಂಚೆ ಪೂಕಿ ಪುರ ಬಿಡ್ಪತ್ತೆ ಅವ ಏನು ಬುಡ್ನತ ಅವೇ ಬತ್ತನ ಜೋಕುಲ್ನ ಕತ್ತೆ ತುಲೆ ಶಾಲೆಗೆ ಲೇಟ್ ಆಯ್ತು ಬತ್ತೆಗೆ ಮಾಸ್ಟರ್ ಜೋರು ಮಾಡ್ಕೊಂಡ ದಯ ಇನ್ನು ಇಷ್ಟು ಲೇಟ್ ಆಯ್ತು ಬತ್ತನ
ದೇವಂಡ ಏನ ಅಪ್ಪಗಳ ಏನ ಅಮ್ಮಗಳ ಜೋರ್ ಜಗಳ ಒಂದಿತ್ತಿಂದ ಅಂದ ಏ ಅಕ್ಕಳ ಜಗಳ ಮಾಡ್ತಂಡೆ ಇದೇ ಲೇಟ್ ಆತವತ್ನ ದೇವಂಡ ಏನ ರಟ್ಟಿ ಚಪ್ಪಲ್ಲಾಕ ಕೈ ಇಟ್ಟಿತ್ತಿಂದ ಚಾಲೆಡ್ ಮಾಸ್ಟರ್ ಕೇಂದ್ರಿಗೆ ಬುಟ್ಟು ಏತ್ ಬರ್ತಗ್ಲಕ್ಕವಯ್ಯ ಏನ ಬಡ್ಬೋಗ 5 ಗಂಟೆಗೆ ಹಾಕವೆ ಅಂದ ಅತಿ ಬೇಗ ಲೆಕ್ಕದಾಯ್ತ ಮಲ್ಪ ದಾಲಾಕಿ ಪಟ್ಟಿಗೆ ಮೆಂತೆ చెప్పుವೆ ಪೂರ ಜೋಕುಲ್ನ ಕತೆ ಒಂಜಿ ಟೀಚರ್ ಒಂಜಿ ಹುಡುಗಿ ಕೇಣ್ಣಗೆ ಟೀಚರ್ ಈರೆಗ ಮದುವೆ ಆತಂಡ ಟೀಚರು ಬೆಚ್ಚಂಡು ಟೀಚರ್ ಬಂಡರಿಗೆ ಎಲ್ಲೇ ಇನ್ನ ಪಪ್ಪನ್ ಲೆಕ್ಕ ಮಾಡೋಡ ಅವ ಏನ ಪಪ್ಪಗ ಮದುವೆ ಆತಂಡ ಚಿನ್ನ ಜೋಕ್ ಹಾಕ ಕುಕ್ಕುದ ಸಂದರ್ಭ ಒಂಜಿ ಹುಡುಗಿ ಕುಕ್ಕು ಪೇಚಂತ ಬಲಿತಂತುಳ್ಳೆ ದಣಿ ಬತ್ತೆ ಜೋರ್ ಮಾಡ್ಪಣ ಎಂಚಿನ ಇದೇ ಇಡು ಹುಡುಗ ಅರ್ಥ ಇಂಚೆ ಕುಕ್ಕು ಬರ ಕಂಡು ಬಂತ ಪೊಯ್ನ ಅಮ್ಮ ಎರಡ ಪಂಪೆ ಅಮ್ಮೇರಿ ಇಲ್ಲೊಳಿಕೆ ಬುಕೊಳ್ಳೇರಿಯಾ ಅವೇ ಆರ್ಲ ಮರಟ್ಟು ಜೋಕುಲ್ನ ಕತ್ತೆ ಉಂಟು ಕಣ್ಣಲ್ಲಿ ಬುಡತಿ ಕುಲ್ಲಂತ ಪಾತಣ್ಣ ಬುಡತಿ ಬಂದಿ ನಾನು ಈ ಸತಿ ಬಿಟ್ಟು ನಾನು ಬಲ್ಲೆ ನಾಂತು ಐಕ್ ಬುಡತಿ ಇಜ್ಜಿ ಪೊಣ್ಣು ಬಲ್ಲೆ ಇಜ್ಜಿ ಆಣ ಬಲ್ಲೆ ಇಜ್ಜಿ ಪೊಣ್ಣು ಬಲ್ಲೆ ನಮ್ಮದೇ ಚರ್ಚೆ ಮಾಡ್ಕೊಣ ಬಲೆ ಬಲೆ ಮಗಳು ನಿಕ್ಕ ಗೊಬ್ಬರ ಆನ ಬಲ್ಲೆ ಬೇಡ ಪುಣ್ಣ ಬಲ್ಲೆ ಬೇಡ ಎಂಕ ಗೊಬ್ಬರ ನಾಯಿ ತಕ್ಕಿನ್ನಿ ಬಿಡು ಇನ್ನು ಜೋಕುಲ್ನ ಕತೆ ಅಂಚ ಪ್ರೀತಿದ ಭಕ್ತ ಅಭಿಮಾನಿಲೆ ಪಂಡ್ಲೆಕ್ಕಿರ ನಮ್ಮ ಏತ್ ಹೊರ್ತು ಕುಂತೋಡು ಪಂಡ 2 ನಿಮಿಷ ಹೋಗು ಎಲ್ದಲ್ಪಗಳಂತವ್ರಿ 11 ಬನ್ನೊಂದುಲ್ಲೆಗೆ ಬೇದಾಯ್ತು 11 ಬನ್ಪೆ ಅಂತ ಬುಕ್ಕರಿ ಮೆಲ್ಲ ತೂಯರ ಪೊಯಗೆ ಆಯ್ನ ನೂ ಕೂತ್ಪಾಡ್ತು ಪದರಾಡು ಬಂಡೆಗೆ ಮರಿ ಸೈತೆಗೆ 4 ಜನ ಬಗ್ಗುತ್ತು ಅಂತಲೇರಿಗೆ ಹೇ ದೈತಣ್ಣ ಮರೆ ಹೈ ಸೈತಿ ಅಂದ ಫಸ್ಟ್ ಟೈಮಾ ಎರಡ್ಲ ಸೈಪೆರಾಡು ಸತಿ ಚಿನ್ನಪುರ ಚೂಕು ಹಂಚಿದ ಪ್ರೀತಿದ ಭಕ್ತಾಭಿಮಾನಿಲೆ ಜೋಕುಲ್ನ ಪದ್ಯ ಜೋಕುಲ್ನ ಜೋಕುಲ್ಲಾತೆ ಭಕ್ತಂಡ ಬಾರಿ ಶೋಕುಡು ಪದ್ಯ ಬರ ಪನ್ಪೇರು ಚಿಕ್ಲಾಂಬರದನಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಚವಿಘ್ನಪಶಾಂತೆ ಬೆನಕ ಏಕದಂತ ಪಚ್ಚಕ್ಕಲ್ಲ ಪಾಣಿಪೀಠ ಮುತ್ತಿನ ಉಂಡೆ ವನ್ನ ಗಂಟೆ ತಪ್ಪಿಸುವ ಶ್ರೀಮ ಗಣಪತಿ ದೇವರ ಪಾದಕ್ಕೆ ನಮತ್ತೆ ಮಕ್ಕಳ ಸ್ಟೈಲು ದುಂಬುಪುರ ಬಣ್ಣಂತಿದ್ದಾರೆ ಜಿಂಕೆ ಮರೀನಾ ಜಿಂಕೆ ಮರೀನಾ ಜೋಕುಲು ಪನ್ಪುಣ ಒಂದೇನೆ ಪರ್ನಾಕಲ್ ಪನ್ಪುಣ ಅಂಡ ತಿಳಿಪೇರೆ ಪಡೋದಂದೆ ಪರ್ನಾಕಲ್ ಪನ್ಪುಣ ಸ್ಟೈಲ್ ತುಲೆ ಜಿಂಕೆ ಮರೀನಾ ಪಿಲಿತ ಮರೀನಾ ಎಲಿತ ಮರೀನ ಇಂಕೊಂಜಿಲ ಗೊತ್ತ ಪೂಜೆ ನಕ್ನ ಸ್ಟೈಲ್ ಅಂಚ ಪ್ರೀತಿದ ಮಾಂತ ಭಕ್ತರೆಗ್ಲ ಒಂಜಿ ಸೌಂಡ್ ಮಲ್ಪೆ ಬುಕ್ಕ ಜೋಕ್ಲು ರೆಡಿ ಬಲೆ ಜೋಕ್ಲನ ಡ್ಯಾನ್ಸ್ಗೆ ರೆಡಿ ಅಲ್ಲೇ ಅವ ಏನೊಂಜಿ ಸೌಂಡ್ ಮಲ್ಪಡ ಪಿಲಿತ ಮಲ್ತೆ ಬುಕ್ಕ ಕೇಣ ಪುಚ್ಚದ ಮಲ್ತಿ ಬುಕ್ಕ ಏನಟ ಕೇಣ ಸೌಂಡ್ ಮಲ್ಪಲೆ ಈ ಪಿಜಿನ್ ಸೌಂಡ್ ಮಲ್ಪುಂಡೆಯ ಮಲ್ಪೂಜಿ ಪೊಕ್ಕಡ ಕೇಣ ಜೋಕುಲ್ನ ಕತೆ ಎನ್ನ ಬುಡೇತಿನ ಮೆಗ್ದಿನ ಮಗಳು ಪಣ್ಣ ಹೆಚ್ಚಿನ ಗೊತ್ತುಂಡ ಇಂಗ್ಲೀಷ್ ಶಾಲೆ ಪೋಪುಣ ಬಾಲೆ ಮಾಮ ಎಂಕ್ಲ ಇಲ್ಲಲ್ಲ 3 girls 2 boys ಇಂಚೆ 3 girls ಅಂಡ ಏನ ಅಕ್ಕ ಏನ ಅಮ್ಮ 2 boys ಬಂಡ ಏನ ಪಪ್ಪಲ ಎಂಕ್ಲ ಇಲ್ಲೊಲಿ ಪುಣ ನಾಯಿ ಪಪ್ಪಲ್ಲ ನಾಯಿಲ್ಲ ಒಂಜಿ ಮಾಲ್ತಲ್ಲ ಅಂಚಿದ ಪ್ರೀತಿದ ಭಕ್ತ ಮೇಲೆ ಒಂಜಿ ಸೌಂಡ್ ಮಲ್ತತ್ತೆ ಜೋಕ್ಲೆ ಬಿಡ್ತು ಬರ್ಪೆ ಬುಕ್ಕ ಬರ್ಪೇನೆ ದೇ ಸೌಂಡ್ ಅಂಡ
ముందు సౌండ్ ఆడ జోకులు అంటే కీసెట్ కట్టలే ఇప్పుడు కీసే పద్ధతి పని ఇప్పుడు అండి ಅಕ್ಲ ಸ್ಟೈಲ್ ಪುರಾವು ಅಂಚ ಪ್ರೀತಿದ ಭಕ್ತಾಭಿಮಾನಲೆ ದಯದೀತ ಕಾರ್ಯಕ್ರಮನ ತೂವಂತು ಚಪ್ಪಾಳೆ ಬೊಟ್ಟಂತು ಜೋಕ್ಲೆಗೆ ಖುಷಿ ಆಪುಣಲ್ಕ ನಿಕ್ಲನ ಚಪ್ಪಾಳೆ ಕೇನೋ ಅಂತ ಇಪ್ಪಡು ಜೋಕ್ಲೆಗೆ ಬಲೆ ಜೋಕ್ಲೆ ಬಲೆ ಬಲೆ శంకర హర హర శంకర
ಕಡೆಟ್ ಪ್ರೈಸ್ ತೆತ್ತೊಂದು ಭಕ್ತಿಗೀತದ ಮುಖೇನ ಇನಿ ಸುಮಾರು ಒಂಜಿ ಕಡೆಟ್ ಮಲಮಲ್ಲ ವೇದಿಕೆ ಒಂದು ಎಲ್ಲಿಯ ವೇದಿಕೆ ಐ ನಿಜವಾದ ಮಲ್ತಿನ ಮಲಮಲ್ಲ ವೇದಿಕೆ ಇನಿ ಕೇರಳೋಡು ಅದನ್ನ ಕರ್ನಾಟಕದ ಕಾಸರಗೋಡು ಉಡುಪಿ ಇಂಚಿನ ಕಾರ್ಯಭಾಗೋಡು ಸುಮಾರು ಕಡೆಟ್ ಆಯನ ಒಂಜಿ ಕಂಠ ಸೀರಿಡು ಆಯನ ಸ್ವಂತ ಪ್ರಯತ್ನಡು ದುಂಬು ಬೈದೆ ಎಂಕ್ಲೆ ಪೂರ ಖುಷಿತ ವಿಚಾರ ಪಂಡ ಒಂದು ಇಂಕ್ಲ ಚೊಂಬುಗುಟ್ಟಿದ ಮಣ್ಣುಡು ವೈದ್ಯನಾಥನ ಸಾನ್ನಿಧ್ಯವೊಂಜಿ ಬಾಲಕೀರ್ತನ ತಂಡದ ಮುಖಾಂತರ ಒಂಜಿ ಬಾಯಿನ ಬಾಲ ಪ್ರತಿಭೆ ಅಂಚಾದ ಜೋರಾದ ರಜ್ಜರಗುಲ ಪಕ್ಕ ಸುಸ್ಮಿತ ಪಂಪಿನ ಪೊಣ್ಣುಲ ನಮ್ಮ ಚೊಂಬುಗುಡ್ಡೆ ಕೆರೆಬೈಲ್ದ ನಿವಾಸಿ ಅಂಚಾದ ಪುನಗ ಅಕ್ಲೆ ಜೋರಾದ ತಾಟಿ ಪುಟ್ಟದು ನಿಕ್ಲ ಪ್ರೋತ್ಸಾಹ ಬಂದು ನಾನು ಪಿರರ ಕುಡರ ಮೂಕೆ ನಿಕ್ಲಿನ ಇಟ್ಕೊಂಡೊಂದಿತ್ತೆ ನಿಕ್ಲ ಎದುರುಡಲ್ಲಿ ಪುನೀತ್ ಬಕ್ಕ ಸುಸ್ಮಿತಾ ಅಂಗಳಿನಲೆ ಬಂಗಾರಗೆ ಬಾಯೆ ಗಾಂಧಾರಿಯಂತೆ ಕಣ್ಣುಚ್ಚಿ ಮುಂಗಣ ಸರಸು ಛಾಯೆ ಮಂದಾತ ಅವನಲುಮೆಯ ಶ್ರಾವಣ ಮಾಸ ಮಾತಾಡುವ ಮಂದಾರವೇ ಕಣ್ಣುಳಿಸಬೇಡ ಮೈಯ ತುಂಬ ಕಣ್ಣಿದೆ ಮನಗಾಳದ ರಸಬಂಧದಿ ರಂಗೇರಿ ನಿನ್ನ ಕಾದಿದೆ ಸುಮತಿನ ಪಂಜಾವಳಿ ಆಕಾಶವಾಣಿ ಆಗಿದೆ ಕಿನ್ನೆಯ ಮೇಲೆ ಒಂದು ನಾಟಿದೆ ನಾಚಿಸಿ ಮುಳ್ಳು ಮನದ ಮಗು ಹಠ ಮಾಡಿದೆ ಮಾಡುವ ಗೊಂಗಾಟ ಕಣ್ಣಿಗೆ ಕಾಣೋ ಹೂವುಗಳೆಲ್ಲ ಏನೋ ಕೇಳುತ್ತಿವೆ ನಿನ್ನಯ ನೆರಳ ಮೇಲೆಯೂ ಸಾರಿ ಹೇಳುತ್ತಿವೆ ಸಿಂಗಾರ ಸಿರಿಯೇ ಅಂಗಲಿನಲೆ ಬಂಗಾರಗೆ ಬಾಯೆ ಗಾಂಧಾರಿಯಂತೆ ಕಣ್ಣುಚ್ಚಿ ಮುಂಗಣ ಸರಸು ಛಾಯೆ
ನಾನು ಹೇಳಿದೆ ನಂಗೆ ಗೊತ್ತಿಲ್ಲ ಹೇಳಿದೆ, ಮತ್ತೆ ಅವನೇ ಹೇಳಿದ. ಕೋಳಿ ಯಾಕೆ ಗೊತ್ತಾ ಮೊಟ್ಟೆ ಇಡುದು? ಹಾಕಿದ್ರೆ ಹೊಡಿತದಲ್ಲ, ಹಾಗೆ ಮೆಲ್ಲ ಇಡುದು. ಮತ್ತೊಂದು ಪುಟಾಣಿ ಹೇಳುದು, ನಾಯಿ ಮಲಗಿಗೆ ಮೊದ್ಲು ಒಂದು ಸುತ್ತು ಬರ್ತದೆ, ಯಾಕೆ? ನಾನು ಹೇಳಿದೆ ಮೊದ್ಲು ಒಂದು ಸುತ್ತು ಬರೋದು ಯಾಕೆ ಅಂದ್ರೆ ಮಲಗಿದ ಮೇಲೆ ಸುತ್ತು ಬರಕ್ಕಾಗಲ್ಲ. ನಾಯಿ ಜೊತೆ ಬುಕ್ಕ ಸುತ್ತು ಬರ್ಕೊಂಡ ಬಲ್ಲೆ. 1ರಿಂದ 10ರವರೆಗೆ ಹೇಳುದು ಹೇಗೆ? 1 2 3 4 5 6 7 8 9 ಅದೇ ಇಂಗ್ಲಿಷಲ್ಲಿ ಹೇಳುದು. 1 2 3 4 5 6 7 8 9 10 ತುಳುಟು ಬಣ್ಣಾಗ ಡ್ಯಾನ್ಸ್ ಆಯ್ತಾ? ನಾಲ ಐನ ಏನ್ ಮಾರ್ಮ ಪಟ ಸೂರಜ್ ನಿಕ್ಲ ಕತೆ ಕೂಡ ಶಾಲೆಗೆ ರಜೆ ತಿಕ್ಕನಾಗ ಎಂಚೆ ಇಪ್ಪರು ನಿಕ್ಲ ಎಂಚೆ ಗೊತ್ತುಂಡಂದಿ ಮೇಲೆ ಇಕ್ಲ ತಿಳಿಕೆ ತೋನಾಗ ಖುಷಿ ಆವಂತಂದು ತಿಳಿಕೆ ಬೋದು ಐಕ್ ಕೊಡತ್ತೆ ಏನು ಇಂಚೆ ಜೋಕ್ ಬಂತು ಅದು ಜೋಕ್ ಏನಾಗ ತಿಳಿಕೆ ಬರ್ಪುಂಡು ತುಲೆಯಿಂದ ಬಸ್ಸಲ್ಲಿ ನಿದ್ರೆ ಮಾಡ್ಕೊಂಡಾಗಲಿ ಕೆಲವರಿಂದ ಇಂಚ ಜಂಪಾನಾಗ ನಿದ್ರೆ ಮಾಡ್ಕೊಂಡು ಇಂಚ ಗೊತ್ತು ನನ್ನ ಇಂಚ ಆಟೋಡು ನಿದ್ರೆ ಮಾಡ್ಕೊಂಡು ಹಾಕೊಳ್ಳ ರಗಾಳಿ ಜಿಪಿ ರೋಗುಳು ಉಂಡೇನಿಂದೆ ರೂಟೆ ಬಂದಾಗ ಮೈಸೂರು ಪರ್ನಾಯ ಲಕ್ಕತ್ತು ಪಾತೇರು ನಂದೆ ಇಂಚೆ ಕುಲ್ಲುದಿ ಲಕ್ಕತ್ತು ಪಾತೇರು ಒಂದು ಮೈಸಾಸುರೇ ಬತ್ತಿಜೇನ ಮೈಸಾಸುರ ವೇಷ ಪಾಡ್ನಾರು ಒಂದು ಕೋಣೆ ಮೈಸಾಸುರ ಬರೋಡಾತೆ ಸುತ್ತ ಕೊಲ್ಲಿಯ ಪರ್ನಾಕ್ಲ ಜೋಕ್ ಏತ್ಲ ಉಂಡೇನೋಡ ಏನೋರ ಕಾರ್ಯಕ್ರಮ ಕೊಡ್ತಾ ತಿರ್ತುತ್ತದೆ ಒರಿ ಬತ್ತು ಬಂದ್ಬಣ ಸರ್ ಇರ್ನ ಮಿಮಿಕ್ರಿ ಬಾರಿ ಟಾಪ್ ಆತಿ ಬುಕ್ಕಾಕಲ್ನ ಆರ್ಕೆಸ್ಟ್ರದಲ್ಲ ಯಾವತ್ತು ಇರ್ನ ಮಿಮಿಕ್ರಿ ಬಾರಿ ಟಾಪ್ ಒಂದೇ ₹10 ತಂಡ ಕೊಡ್ಲಿ ಪರ್ನಾಕ್ಲ ಜೋಕ್ ಅವ್ರಿ 4 ಅಂತಸ್ತದ ಬಿಲ್ಡಿಂಗ್ ಇಟ್ಟು ತಿರ್ತುಪೂರ್ದಾಗೆ ಪರ್ನಾಯ 4 ಜನ ಬೋದು ದಾಯ್ತಾಂಡ್ಯ ಪಾತ್ರ ರುಚಿ ಎಲ್ಲ ಜಸ್ಟ್ ಮಿತ್ತಿರ್ತ ಬತ್ತನಾತೆ ஒரு ಭಾಷಣ ಮಲ್ತದೆ ನಾನು ಅಡ್ಡ ಪಾತ್ರ ಉಂತೋಪೆ ಬಣ್ಣಾಗ ಪರ್ನಾಯ ಬಣ್ಣ ಈಗ ಏತ್ ಬೋಡಂಡಲ್ಲ ಪಾತ್ರ ಈರ್ನ ಮಿಸ್ಟೇಕ್ ಕತ್ತು ಇದನ್ನ ಲೆತ್ತನೆ ಈರು ಬಂಡ್ಲೆ ಅಕ್ಲಿನ ಸುರುಗು ತೋಚ್ ಬರ್ಲೆ ಅಂಚ ಪ್ರೀತಿದ ಭಕ್ತ ಆಮೇಲೆ ಜೋಕ್ ಏತ್ಲ ಉಂಟು ಕೇಳಿನಾಗ ತಿಳಿಕೆ ಬರ್ತದೆ ಬುಕ್ಕ ಸೌಂಡ್ ಮಲ್ಪುಣೆ ಇದು ಕೆಲವು ಸೌಂಡ್ ಮಲ್ಪೆ ಎಕಡೊಂದು ದೀಪ ಅಂತ ತಮ್ಮ ಒಂದು ಮುಂಜಿ ಸೌಂಡ್ ಒಂದೇಟಿ ಪದ್ಯ ಬಾರಿಸೋಳಿ ನಿಕ್ಲ ಕಲ್ಪೋಡು ಒಂದೇ ಇಂಚಿನ ಪೂರ ಕಲ್ಪೋಡು ಇದೆ ಪಾಪದ್ಯ ಅವು ಇಕ್ಕಿ ಪನ್ಪುಣ ಅಂಚೆನೆ ಅಂತ ಈ ಪದ್ಯ ಬ್ರಹ್ಮ ಮುರಾರಿ ಹಿಂದಿ ಆಡೋದ್ರೆ ಹೇಳ್ತೀಯಾ ಈಗ ಈ ಹಾಡು
ಆಡು. ಸೂಪರ್. ಮಾಯದಂತ ಮಳೆ ಬಂತಲ್ಲ, ಅಲ್ಲ ಒಳ್ಳೆ ಹಾಡು. ಅದಕ್ಕೆ ನಿಮ್ಮ ಹತ್ರ ಕೇಳುವುದಲ್ಲ ಮಕ್ಕಳೇ, ನಿಮಗೆ ಏನು ಗೊತ್ತಿದೆ ಅದನ್ನ ಹೇಳಿ, ತೊಂದರೆ ಇಲ್ಲ. ನೀವೇ ನಮ್ಮ ಗುರುಗಳು, ಅದಕ್ಕೆ ನಿಮ್ಮ ಹತ್ರ ಕೇಳುದು. ಮೊನ್ನೆ ಒಬ್ಬಳು ಬಂದ್ಲು, ನಾನೊಂದು ಜೋಕ್ ಹೇಳ್ತೇನೆ. ಸುಮಾರು ಹೊತ್ತು ನಿಂತಲು, ನಂಗೆ ಬರುದಿಲ್ಲ. ಅವಳ ಜೋಕೆ ತುಲೆ ಅಂಚ ಪ್ರೀತಿದ ಬಂದುಲೆ ಒಂದು ಜೋಕು ಬುಕ್ಕಿಂದ ಬೇತೆ ಬೇತೆ ಸೌಂಡು. ಈ ಪದ್ಯ ಅಂಡ ಈ ಹಾಡು ಹೇಳ್ಬೇಕಾಯ್ತಾ? ಏನು ಮೂಗುಡು ಬಾರಿಸೊಪ್ಪಿಂದ ನನ್ನ ಇಂಚ ನಿಮ್ಮ ಅದ್ಮೇದವಳು ಒಳಗ ಹೋಗ್ಬೇರೆ ಎಂಚ ಗೊತ್ತುಂಡ ಸುರೂಕು ಡೋಲದಾಯ ಒಳಗದಾಯ ಸುರು ಮಾಡ್ಕೊಣ. ಆಯ್ತಾ ಎದುರು ಒಂಜಿ ಬಾಲೆ ಇಂಚಿನ ಮಲ್ತನ ಗೊತ್ತುಂಡ ಕುಕ್ಕು ತಿನ್ನೊಂದು ಇಪ್ಪುಣ ಬುಕ್ಕ ವಾಲಗದ ಸೌಂಡ್ ಇಡೀ ಚೇಂಜ್ ಆಗ್ತದೆ. ಆಯ್ ಊದುನಾಗ ಕುಕ್ಕುದ ತಿನ್ಪುಣೇನು ತೂನಾಗ ವಾಲಗದ ಕೊಡಿ ಹಿಡ್ದು ನೀರು ಜಾರ್ತಂತಂದು ಅಂಚ ಬಂದುಲೆ ಮಸ್ತ್ ಜೋಕು ತಿಕ್ಕೊಂಡು ಬುಕ್ಕ ಸೌಂಡ್ ಇಂದೇ ಮಲ್ಲ ಫ್ಯಾಕ್ಟ್ರಿದ ಸೈರನ್ ಅಂಡ ಅಂದೇಟು ಆ ಕ್ಯಾಸೆಟ್ ಕುಳ್ನಾರ ಇಂಚ ತೂಂತಿರ್ತಾರೆ ಗೊತ್ತ ನಂದಿಂಚ ಆ ಸೈರನ್ ಸೌಂಡ್ ಇಲ್ಲ ಅಂಚನೆ ಒಂದೇ ಸೈರನ್ ಆಂಬುಲೆನ್ಸ್ ಅಂಡ ದುಂಬುಪುರ ಮಂತ್ರಿಪುರ ತೀರ್ಕೊಂಡ ರೇಡಿಯೋಡು ದುಃಖದ ಸಂದರ್ಭ ಒಂಜಿ ಮ್ಯೂಸಿಕ್ ಬರೋದಿತ್ತು. ಆ ಮ್ಯೂಸಿಕ್ ಅಂಡ ಮಾಂತ ಭಕ್ತಿರ್ಲ ಈತೆ ಟ್ರೈನ್ ಹಿಡ್ಕೊಂಡ ಆ ಟ್ರೈನ್ದ ಸೌಂಡ್ ಮಲ್ಪೆ ಧ್ವನಿವರ್ತಕತಾರ ನಾವ ಮಸ್ತ್ ಕೈವಾಡ ಉಂಟು ಇಜ್ಜಡ ನಮ್ಮ ರೈಸುಜ್ಜು ನಮ್ಮ ರೈಸುನ ಏರ್ನ ಸೌಂಡ್ ಇರ್ತಾವ್ರ ಇಜ್ಜಡೆ ಜೋಕುಳು ಬತ್ತ ಡ್ಯಾನ್ಸ್ ರೈಸುನ ಸೌಂಡ್ ಇರ್ತಾವ ಅಂಚ ಪ್ರೀತಿದ ಭಕ್ತಾಭಿಮಾನಿಲೆ ಟ್ರೈನ್ದ ಸೌಂಡ್ ಮಲ್ಪೆಂದೆ ಕಂಡಾವಟ್ಟೆ ಕೊರಿಯಾರ ಎನ್ನ ಜತ್ತದ ಬಲಿ ಪೋಡೋದು ಎನ್ನ ಸೌಂಡ್ ದಾಲ ಜೀರ್ಣವೇ ಏನು ಪೊಕ್ಕಡೆ ಅಂತ ನಮ್ಗೆ ಅಂಚೆಲ್ಲ ಆಪುಂಡು ಕೆಲವು ಟೈಮು ಸಾರಿ ಸರ್ ಅವು ಸೌಂಡ್ ಜಾಸ್ತಿ ಕೊಂಡಲ್ಲ ಇಟ್ಟಾಪ್ರಿ ಹಿಂದೆ ಟ್ರೈನ್ದ ಸೌಂಡ್
ಕಿರಣಣ್ಣ ಪಂಡ್ಲೆ ಉಂತೋಡು ತನ್ನ ರಪ್ಪ ಪಂಡ್ಲೆ ಅವ ವಿಮಾನದ ಸೌಂಡ್ ಅಂಡೆ ವಿಮಾನ ಮಿತ್ತು ಪೂಪನಾಗಂದೆ ಅವ ವಿಮಾನ ಪೊಂಡು ಮಲ್ಲ ಗಾಳಿ ಬಂದಾಗ ಬಿರುಗಾಳಿ ಸೌಂಡ್ ಅಂಡ ಗಾಳಿ ತವು ಮಲ್ಲ ನಮ್ಮ ಇಲ್ಲಡ್ದ ಟ್ಯಾಪ್ ತಿರ್ಕೊನಾಗ ನೀರ್ ಬರಂತ ಸೌಂಡ್ ಹಾಕೊಂಡಂದ ಅವಂಡ ದಮ್ಮು ಪೂರ ಇಲ್ಲಡೆ ನರ್ಸನ್ನೇ ಬರೋಂತಿತ್ತೆ ಆ ಸೌಂಡ್ ಮಾಡ್ಕೊಂಡಾಗ ಇದು ಇವಾಗ ಜಿಮ್ಮತ್ತಂದಾವಿ ಬರ್ತೈತೆ ಒಳ್ಳೆ ಕಾಲ ಬರ್ತೈತೆ ಇತ್ತೆ ಜೋಗಳು ಬಸವನ್ ಬತ್ತ ಬರ್ಬೋ ಕೆಬಿ ಬುಡ್ಡಿ ಹಾಕುಜಿ ವಾಲಕ ಉದನಂದೆ ಚಮಿತೆ ಸೌಂಡು ಮಸ್ತ್ ನಮ್ಮನೆತ ಮಲ್ಪೆ ಕಿರಣ್ ಅಣ್ಣಾಗ್ಲ ಬೆಚ್ಚ ಹಾಕೊಂಡು ಏನು ಮಲ್ತೋ ಅಂತ ಪೋಂಡಲ್ಲ ಪೋಡಿಗೆ ಹಾಕೊಂಡು ಇಂಕ್ ಎನ್ನಲ್ಲ ಆಸೆ ಏತ್ ಸಮಯ ಹಾಕೊಂಡು ಅದು ಸಮಯ ಮಾಂತೇರಲ್ಲ ತಿಳಿಪೋಡು ಅಂತ ಒಂದೇ ಆಸೆ ಏನು ಬೇತೆ ಮೋನೆ ಮಲ್ಪೆ ಇಂತೂನಾಗ ಏರೆಗ್ಲ ತಿಳಿಕೆ ಬರು ಕೆಲವು ಮೋನೆಯಲ್ಲಿ ನಮ್ಮ ಎಂಚಪುರ ಹಾಕೊಂಡು ಗೊತ್ತಿಲ್ಲ ಈ ಜೋಕುಳು ನಡಪುಣ ಇಂಚೆ ಅಂತ ತೋರ್ಪೋಯ್ತ ಎಕ್ಕಡೆ ಆ ಇಂಚೆ ನಡಪುಣ ಕೆಲವು ಉದ್ದ ಎತ್ತರದ ಚಪ್ಪಲ್ ಪಾರ್ತು ಕೆಲವು ಪೊಣ್ಣು ನಡಪುವ ಸೂಪರ್ ಅಂದಿ పొర్లు సీరే ఉత్తనాకల బరసబన్నాగా అడ్డ కడతది పోపేది కేస్తారనండి నమ్మపుర ఏం చెప్పు బస్సులు ఆరుగాయ బన్నా అయిపోతా ఇంచినపుర కాలేజీ ఫ్యాషన్ షో మళ్ళీ పేరు మళ్ళీ అక్కడ స్టూడెంట్స్ నాకు బర్పున ಕೆಲವರಿಂದ ಇಂಚೆ ಬರ್ಪುಣಂದಿ ಒಂದು ಹುಡುಗಿ ಅವೇ ಪೊಣ್ಣಂಡ ಇಂಚ ಅವೇ ಆಂಡ್ಲಾತ್ತ ಪೊಣ್ಣಲಾತ್ತಂದಿ అందుకు ಬೇತೆ ಸ್ಟೈಲ್ ಅವು ಕೆಲವರು ಫೋಟೋ ತಪ್ಪು ಅವರೇ ಬರ್ಬೇಕು ಎನ್ನ ಫೋಟೋಸ್ ಹೋಗಿ ಬರೋಡು ಆ ಜನ ಹುಂತು ನೆಂಚ ಗೊತ್ತು ನಂದಿ ಮೂರು ಮಾತೆಲ್ಲ ತಿಳ್ತೊಂದಿಲ್ಲ ಅದು ಒಳಂಡಲ್ಲಿ ಇಲ್ಲೋಳು ಟಿವಿ ತುಪ್ಪನಾಗಲು ತಿಳಿಪೇರ ಆ ಟಿವಿ ತುಪ್ಪನಾಗಲ ಟಿವಿ ತೂವಂದಿಪ್ಪಣ ಒಂಜಿ ತೆಳಿಕೆ ಒಬ್ಬ ಟಿವಿ ತುಪ್ಪನಾಗಲ ಬತ್ತಲ್ಲ ನಮ್ಮ ಇಲ್ಲೊಂದು ಟಿವಿ ಜಡ ಮುಕ್ಕೊಂಜಿ ಇಲ್ಲಡೆ ಹೋದು ಟಿವಿ ತೂಪುಣಂದಿ ತೊಕ್ಕೊಟ್ಟು ಆ ಪೇಟೆಡ್ ಪಾಟಾಡ ಅಂಗಡಿದಲ್ಪ ಕೆಲವರು ಉಂತೊಂದು ತೂಪುಣಂದಿ ఆయన పిరైతున్నాయి టీవీతో నాకు తెలికే బతుకు ఆ జోకులు రాతే ఆ నెల చక్ర బుడ్నాక ఇంಚೆ ಇಪ್ಪರ ಜೋಕುಲ ನಿಕ್ಲು నెల చక్ర బుడ్నాక దంచాత ಅವಯ್ಯ ಬತ್ತಿನ ತಲೆ ಅವ ರೆಕೆಟ್ పోనాక ಎಂತ ತೋಜುಣ್ಣದೆ ಸೂಪರ್ ಐತಾ మిత్తు తూ అని తిప్పారు మూడు సౌండ్ ఆవడు ఇంకెలా మళ్ళాకలా అంచనే పటాకితో సౌండ్ ఆపినట్టు దుమ్మించా ಒಬ್ಬರು ಸರಿ ఉండదా అది నా పనేరేಜ ಬೇಂಚ ಉಂಟದಿಂದ ಆಯ ಗೊತ್ತುಂಡ ಅಂಚ ಪ್ರೀತಿದ ಭಕ್ತ ಪೂರ ಚೇಂಜ್ ಮಾಡ್ತಾ ತೋರ್ಪೋಕ್ನ ಕಿರಣಣ್ಣ ಜೋಕ್ಲೆ ಬಲೆ ಜೋಕ್ಲೆ ಆತ ತುಳ್ಕೊಂಡು ದಯಮಲ್ತದ ಅರ್ನ ಕಡೆ ಮುಟ್ಟಲ್ಲ ಒಂಜಿ ಮಿಮಿಕ್ರಿ ಸಪೋರ್ಟ್ ಮಾಡ್ಪಲೆ ದಯಪಡ ಇನ್ನು ಯಾರು ತುಣುಕು ಮಾತ್ರ ಪಾಡಿ ನನಾತ
ನಿಕ್ಲ ಇದ್ರು ತಿಳಿಪಾರ ಬಾರ್ ಒಂದುಲ್ಲೇರು ಇತ್ತ ನಿಕ್ಲ ಇದ್ರು ಉಲ್ಲೇರು ಅರ್ಜುನ್ ಬಕ್ಕ ಬಲ್ಲಗ ಮಿಕ್ಲು ಬೇಗ ಬಿದ್ದಕ್ಕೆ ಬಿಡು ಅಂಚಿನೆ 5 ಪಕ್ಕ ಪಿರಳ ಸ್ಥಳೀಯವಾದ ಜೋಕ್ನ ಡ್ಯಾನ್ಸ್ ನಡಪೆರಂಡು
ಇಯರ್ಸ್ ಮಕ್ಕಳನ್ನ ಪರ್ತು ಬಿಟ್ಟು ಆಡೋದ ಡಾನ್ಸೆ ಬಾಟಿಕಾದ ಬಂದು ಎಷ್ಟು ಪಾರ್ಮೆಂಟ್ ಬಾಟಲ್ಸಿನ ಬೆಸ್ಟ್ ಕೆಲವು ಸೋಂಡ ಎಷ್ಟು ಗುಂಡಾಣ ಪಚ್ಚೆ
ಬಲ್ಲದೆ ಅಕ್ಕಿರ ಕಿನ್ನರ ತೋರಡು ಸಿನ್ನ ಕಪ್ಪನ ಬಲ್ಲದೆ ఉంటాడు ఐకాద కాకునే ఇచ్చేనే పండు గుడు शिरोधिनि वासिनि विष्णुविलासिनि जिष्णुनुते भगवति हेशिति कण्ठकुटुम्बिनि भूरि कुटुम्बिनि भूरि कृते जय जय हे महिषासुरमर्दिनि रम्यकवर्दिनि शैलसुते सुरवरवर्षिणि दुर्धरघर्षिणि धर्मकमर्षिणि वर्षरते वनपोषिणि शङ्करतोषिणि कल्मषपोषिणि घोषरते रोषिणि दितिसुतरोषिणि दुर्मदशोषिणि सिन्धुसुते जय जय हे महिषासुरमर्दिनि रम्यकवर्दिनि शैलसुते जगदम्ब मदम्ब कदम्ब वन प्रियवासिनि आसरते शिखरि शिरोमणि तुङ्ग हिमालय शृङ्गगिजा
ಬಸ್ ಬಂದಾಗ ಅವ್ರಿಗೆ ಉಂತೊಂತಿತ್ತೆ ಬಲೆ ಗುಳ್ಳೆ ಬಂಡೆ ಇಜ್ಜಿ ಎಂಕೊಂತ ಅರ್ಜೆಂಟ್ ಉಂಡು ಬಸ್ పోవంత ఆ జనకి ఇల్లట పోరాపండ సుమారు విషయాలు తిక్కుండు బస్సు గుళ్ళు తోరి పనుకున్నా డ్రైవర్ దాని మరి ఇటు ఫాస్ట్ పోరు ఉంది ఎక్స్ప్రెస్ సట్ల నాన్ స్టాప్ ಒಂಜಿಲೆ ಗೊತ್ತಾಪಜಿ ಉಸ್ಕೆ ಡಮ್ಮದೆ ಪೋರ್ಚಿ ಮುಳು ಬ್ರೇಕ್ ಫೈಲ್ ಆತಂಡು ಓಲ್ ಒಂತ ಪೆಂಟೆ ಇಂಕೆ ಗೊತ್ತಿಚ್ಚಿ ಬಸ್ ಡಾಪನ ಕತೆ ಒರಿ ಕರೆಂಟ್ ಆಫೀಸ್ ಫೋನ್ ಮಲ್ತೆಗೆ ಅಲ್ಲ ಕೈಬೇತ ಅಂದು ಕರೆಂಟ್ ಕೊರ್ಪರೇಜ ಕೊಪ್ಪುಜಿ ಮಾರದಾಯ್ತ ಮಲ್ಪ ದಾಲಜಿ ಕ್ಯಾಂಡ್ಲ್ ಗೊತ್ತಪ್ಪು ಬಸ್ಸುಗಳು ತೋರಿ ಜೋರು ಮಲ್ಪಣಗೆ ಕಂಡಕ್ಟರ್ ಒಂದು ಸಿಗರೇಟ್ ಹೋಗ್ಕೊಳ್ಳೆ ಕಂಡಕ್ಟರ್ ಬಂಡೆಗೆ ಸಿಗರೇಟ್ ಏತು ಕೊಡಲ್ಲ ವೈಪ್ಲ ಪುಗೆ ಮಾತ್ರ ಬಿಡೋಡ್ಚಿ ಏತಾಪುಂಡಕ್ಕ ಜೋಕು ಇಂಕ್ಲೆ ಮನಸ್ಬಿಡು ತಿಳಿಪೇರ್ಲ ಮನಸ್ಬಿಡು ಒಂದು ಆರ್ಕೆಸ್ಟ್ರರು ಪದ್ಯ ಬಣ್ಣತೊಳ್ಳರಿಗೆ ಕನ್ನಡದ ಮಕ್ಕಳೆಲ್ಲ ಒಂದಾಗಿ ಬನ್ನಿ ಏರೋರಿ ಟೈಟನ್ ಬೇರೆ ಬೇರೆ ಬಂದರೆ ಏನು ಮಾಡ್ತೀರಾ ಅಕ್ಲ ಸ್ಟೈಲ್ ಅವು ಬಸ್ ಸ್ಟ್ಯಾಂಡ್ ಉಂಟು ಪಕ್ಕಡೆವರಿ ಪರ್ನಾಯಿ ರೈಟ್ ಪೊಲೀಸ್ ಆಗಿ ಬರ್ತದ್ದು ಪೀರ ಹೊಡೆದು ಒಂಜಿ ಗುಳ್ಳ ಹೇಗೆ ಸ್ಟಾಪ್ ಅವರಿ ಭಾಷಣ ಮಲ್ತ ತೀರ್ಥ ಬತ್ತೆಗೆ ಹೆಚ್ಚೈತೆ ಎನ್ನ ಭಾಷಣ ತೊಂದರೆ ಜಿ ಅಂಡ ಇದು ಪ್ಯಾಂಟನ್ ಅಪಗಪಗ ಮಿತ್ತು ಮಲ್ಪುಣ ಬಜಿ ಗಲೀಜು ತೋಜಂತಿತ್ತಂದು ಐಕೆ 6 ಇಂಚಿನ ಬಂತನ ಗೊತ್ತುಂಡ ಏನು ಅಂಚ ಮಲ್ತ ಜನ ನಿಕ್ಲೆ ಬುಕ್ಕಲ ಗಲೀಜು ತೋಜುತ್ತು ತಿರ್ತೆ ಪ್ಯಾಂಟ್ ಹರಿ ಮೀಪುಣಾಗ ಪದ್ಯ ಪಣೊಂದು ಮೀಯೊಂದುಳ್ಳೆಗೆ ಆಯ್ತಾನೆ ಮರ್ರೆ ಪದ್ಯ ಪಣ ಮೀಯೊಂದು ಪದ್ಯ ಪಣೊಂದು ಮೀಪುಣ ದಾಲೆಜ್ಜಿ ಆ ಬಾತ್ರೂಮು ಚಿಲ್ಕ ಇಜ್ಜಿ ಅಂಚೆ ಪದ್ಯ ಪಣೋಂತು ಮೀಪುಣಾಗೆ ಯಾರಲ್ಲ ನೋಕುಂಡ ಬಾಗಿಲ ಮುಖರಿ ಬಾಕಿಲ್ ತೆತ್ತು ಮೀ ಅಂತುಳ್ಳೆಗೆ ಆಯ್ತಾನೆ ಬಾಕಿಲ್ ತೆತ್ತು ಮೀಪುಣ ದಾಲೆಜ್ಜಿ ಮುರಾಣಿ ಬಾಕಿಲ್ ಬಾರ್ದು ಮೀಪುಣಾಗ ಏರೋವರಿ ಬತ್ತದ ಗಂಡಿಡಿ ತೂವಂತಿತ್ತೆಗೆ ಏರ್ ಓಡಾಡಲ್ಲ ತೂವಾಡಂತ ಬಾಕಿಲ್ ತೆತ್ತು ಮೀಪುಣಾಗೆ అంచేనంత మస్తు జోకులు ఉండు తెలిపేర్ల మనసులో పడు ఆండల ఎక్కడ బత్తదు గಣ್ಯ వ్యక్తులు పూర బత్తదు భాషణ మల్త పోయిరదా సూపర్ ఎన్నట భాషణ ఇజ్ಜಿ ಗಣ್ಯ ವ್ಯಕ್ತಿಗಳನ್ನು ತೋಡ್ಬೋಬಿಡ ಮಾತ್ರ ಏನು ಒಂಜಿ 2,000 ಕಾರ್ಯಕ್ರಮ ಕೊಡ್ತೆ ಸರ್ ನಿಖಿಲ ಪ್ರೀತಿದ ಆಶೀರ್ವಾದ ಇಪ್ಪಡೆ ನಮ್ಮಿತ್ತು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ಪಡೆದಿದ್ದೇನೆ ದೇಶ ವಿದೇಶದಲ್ಲಿ ಕಾರ್ಯಕ್ರಮ ಕೊಟ್ಟಂಥ ಒಬ್ಬ ಕಲಾವಿದ ಬಹುಶಃ ಮಂಗಳೂರಿನ ಈ ಸುತ್ತಮುತ್ತಲ ಎಲ್ಲ ಕಡೆ ನಾನು ಬಂದಂಥ ಒಬ್ಬ ಕಲಾವಿದ ನನ್ನ ಬಗ್ಗೆ ತುಂಬ ಗೊತ್ತಿರೋದು ಧ್ವನಿವರ್ಧಕದವರಿಗೆ ಎಲ್ಲಿ ಹೋದರೂ ಸಿಗ್ತಾರೆ ಅವರು ಅಂಚೆ ಕಿರಣ್ಯಗ್ಲ ಗೊತ್ತುಂಡು ನಾನು ಅಂಚ ಈ ಬಾಗೋಡು ಏನು ಮಸ್ತ್ ದಿಕ್ಕೆ ಬರ್ತದೆ ಆಂಡಲ್ಲ ಜನಕ್ಕಳು ಬಾರಿ ಪ್ರೀತಿರು ತೂಪಿರು ಮುರಾನಿವರಿ ಕೇಂಡೆ ಏನಟ ಇರೇನ ಕಾರ್ಯಕ್ರಮ ಏನು ಹೆಣ್ಮಸದಿತ್ತು ಈ ಬಂಡೆ ಏನು ಬಂಡೆ ಏನಂತ ತುನ ಬೆಚ್ಚ ಪೂಜೆ ಇದೆ ಇಜ್ಜಪ್ಪ ಎಂಕು ಮಲ್ಪಡೆ ಆ ಪೂಜೆ ವೀರೇ ಮಲ್ಪಡಾತೆ ಮುರಾನಿವರಿ ಕೇಂಡ ಬಾಮೆ ಹೋದರೆ ಪೋತೆ ಬಂಡೆ ಡೆಲ್ಲಿ ಹೋದರೆ ಡೆಲ್ಲಿಗೆ ಹೋತಾರೆ ಪಿನೇ ಹೋತಾರ ಇನ್ನು ಉಳ್ಪು ಹೋಯ್ನ ಬಂಡೆ ಅರ್ಜೆಂಟ್ ದಾಖಲೆ ಜಾಸ್ತಿ ಏರೆಡಕ್ಕೆ ಏನಿಲ್ಲ ಪುರ್ಸೊತ್ತಿಜಿ ಬಂದ್ಕೊಂಡಾಗ್ಲಿ ಜಾಸ್ತಿ ಮದ್ವೆ ಹೋಯ್ನ ಪುರ್ಸೊತ್ತಿಜಿಗೆ ಭಜನ ಮಂದಿರ ಹೋಯ್ನ ಪುರ್ಸೊತ್ತಿಜಿಗೆ ಆಟ ಹೋಯ್ನ ಪುರ್ಸೊತ್ತಿಜಿಗೆ ಜೋಕುಳೆತ್ತಿಗೆ ಹೆಣ್ಮಗೆ ಪುರ್ಸೊತ್ತಿಜಿಗೆ ನಮ್ಮ ಪ್ರೀತಿದ ಭಕ್ತ ಅಭಿಮಾನ ತಿಳಿತಿರ್ಲ ಅದು ತುಲೆ ಕೆಲವು ವ್ಯಕ್ತಿಗಳು ರಾಜಕೀಯ ವ್ಯಕ್ತಿಗಳು ಗುಂಡೂರಾವು ಬಂಗಾರಪ್ಪ DV ಸದಾನಂದ ಪ್ರಮೋದ್ ಮುತಾಲಿಕ್ ದಾರಾ ಬೆಂದ್ರೆ ಮಲ್ಲ ವ್ಯಕ್ತಿಗಳು ಎಂತ ಹೋಗ್ಬೇಕು ಏರ್ ಸರಿ ಹಾಕೊಂಡು ಗೊತ್ತಿಜ್ಜಿ ನಮ್ಮ ಪ್ರಯತ್ನ ಅವು ಬಹು ಸರಿ ಹಾಕೊಂಡು ಗೊತ್ತಿಜ್ಜಿ ಅವು ಪ್ರಯತ್ನ ಇತ್ತೆ ಜೋಕುಲು ಡ್ಯಾನ್ಸ್ ಮಲ್ಪೇರು ಎತ್ತು ಶೋಕುಡು ಮಲ್ಪೇರು ಅಟ್లా ಎಂಚ ಬತ್ತಂಡೆಲ್ಲ ಪೊರ್ಲೆ ದಾಲಪಡ್ಚಿ ಪ್ಲೀಸ್ ತುಲೆ ಗುಂಡೂರಾವು ಎಂಚ ಬರ್ಪೇರು ತುಲೆ ಮಲ್ಲ ಮಂತ್ರಿ ಇಂದೆ ಬರ್ಪುಣಂಡ ತುಲೆ ಮಾಜಿ ಮುಖ್ಯಮಂತ್ರಿ ಇಂದೇ ಚೂರು ಚೇಂಜ್ ಮಲ್ಪೇರು DV ಸದಾನಂದ ಗೊತ್ತುಂಡತ ಮಾಜಿ ಮುಖ್ಯಮಂತ್ರಿ ನಮ್ಮ ದಕ್ಷಿಣ ಕನ್ನಡದಾರೆ ಬಾರಿ ಒಂಜಿ ತಿಳಿಕ್ಯದ ಮೋನೆ ಅದನ್ನ ನಮ್ಮ ತಿಳಿತಂತು ಬಂದಾಗ DV ಸದಾನಂದೇರಿ ಇಂಚೆ ತೋಜ್ ಬೆರ್ತುಲಿಂದೆ
ಒಂಚೂರು ಚೇಂಜ್ ಮಾಡ್ಬೇರೆ ಶ್ರೀರಾಮ ಸೇನೆದ ನಮ್ಮನೆ ಅಂಡ ಅಂದಿ ದತ್ತಾತ್ರೇಯ ಬೇಂದ್ರೆ ಅಂತ ಇತ್ತೇರತ್ತ ದಾರಾ ಬೇಂದ್ರೆ ತುಲೆ ದಾರಾ ಬೇಂದ್ರೆ ಬರ್ಪೇರು ಅಜ್ಜಿಯರ ಎಂಚ ತೋಜ್ ಬರು ತುಲೆತ್ತೆ ಇಂಚೆ ಸರ್ ಬೇತೆ ಬೇತೆ ಮೋನೆಲ್ ಮಂತದ ಜನಗಳಿಗೆ ತಿಳಿಕೆ ಕೊರಂತುಲ್ಲೆ ತಿಳಿಪುನ ಕಷ್ಟ ಅಂತಲ ಗೊತ್ತುಂಡು ಆಂಡಲ ಎನ್ನ ಪ್ರಯತ್ನ ತುಲೆ ನಮ್ಮ ಮೋನೆಲ್ ಎಂಚೆ ಚೇಂಜ್ ಆಪುಂಡು ತುಲೆ ಆಶ್ಚರ್ಯ ತೂಪುನ ನಿಕ್ಲೆಂದಿಂದೆ ಬಾರಿ ಬೇಜಾರಿಟ್ಟುಂದಂದೆ ಬಾರಿ ಬೆಚ್ಚಡಿತಂದಂದೆ ಅವೇ ವಿಕಾರವಾಯಿನ ಮೋನೆ ఈ తెలిపన్నాకల మొన్న ఏం చెబుతున్నా తులే తులే గంటలు పాడినాను కంది పొర్లు తెలిపినా కండి ఒరే తూండవరే కాపు జవాబు వచ్చేతులా ಸಾಗರ ಸಾಗರ ಗೊತ್ತುಂಡ ತಕ್ಕ ಸಾಗರ ಜೋಗು ಜಲಪಾತದ ನೀರು ಬೂಡ್ನೆಲ್ಲೋರಿ ತೂಪುಣ ఆయన ಮೋನೆ ಮೂಜಿ ನಮ್ಮನೆ ಆಗ್ಬಿಟ್ಟು ಮಿತ್ತಿರ್ತು ನೀರು ಬೂಡ್ನೆನ್ ತೂಪುಣಂದಿ ఇంచే తూపుణ జోకులు డ్యాన్స్ మల్పారత వాళ్ళు అన్నలా తొట్టిలు అడుకున్నాడు జాత్రేడు నమ్మ తొట్టిలు తూపుణంది ಮರಣ ಬಾವಿದ ಬೈಕ್ ತಿರ್ಗುಣಾಗ ತೂಪುಣೆ ಬೇತೆ ಬೇತೆ ಮೋನೆ ತುಲೆ ಏನಂತ ತೂತ ತಿಳಿತಿರ್ಲೆ ರಡ್ಡು ಕೂಳಿದ ಇಟ್ಟು ಬರ್ಪೆ ಕಿರಣ್ ಏನು ಮಸ್ತ್ ಟೈಮ್ ದೇತನು ಅಂತುಲ್ಲೆ ಸಾರಿ ಎಂಕ್ಲ ಪೊರ್ತಾತುಂಡು ಆಂಡಲ ಎಂಕ್ಲ ಗೊತ್ತಾವಂತುಂಡು ಅನಿವಾರ್ಯ ತುಲೆ ಏನು ಏಪಳ್ಳಾತೆ ಒಂಜೇ ಲೆಕ್ಕ ಮಲ್ತೋಂತ ಪೋಪೆ 1 ಗಂಟೆಗೆ ಕೊಂಡೋಪೆ ಕಾರ್ಯಕ್ರಮನ ಕಂಟಿನ್ಯೂಸ್ ಮಲ್ತೊಂದು ಪೋಪೆ ಪಾಪ ಜೋಕ್ಲೆಂತ ಹೋನಾಗ ಎಂಕ್ ಬೇಜಾರಾಪುಂಡು ಅಟ್ಲ ಪಾಪ ಏಪ ಡಸ್ಟ್ ಮಲ್ತದ ಕುಳ್ಳುದೇರು ಗೊತ್ತುಂಡ ಕೆಲವು ಬಂದು ಎಕ್ಕಡ ಬಣ್ಣ ಅಂತ ಇತ್ತೇರು ಆಂಡಲ ಪಾಪ ಉಂತುದೇರು ಜೋಕ್ಲೆ ನಿಕ್ಲೆಗೆ ಎನ್ನ ಪೊರ್ಲದ ಸೊಲ್ಮೇಲವ ಆಂಡಲ ತುಲೆ ಈ ಕೂಲಿ ಎದುರು ಇತ್ತನಾಗ ಏನು ಹೆಂಚ ತೋದ್ಬೇ ತುಲೆಂದೆ ಆಶ್ಚರ್ಯ ತೂಪುಣ ಭಾರಿ ಬೇಜಾರಿಡಿತ್ತುಂಡ ಮಲ್ಲ ಗತ್ತಡಿತ್ತುಂಡ ఏం పులిపే నీకు తెలిపోంది రుచైన అడిగేದ ಪರಿಮಳ ಬರಡು ಅವೇ ವಾಸನೆ ಬರಡು ಪಿದಿವನ್ನಾಗ ಪೋಡಿತದ ಬಲಿಪುಣಂದೆ ಬೆತ್ತೆ ಬೆತ್ತೆ ಮೋನೆ ಕೆಲವು ತಿಳಿಪುನಾಕಲ್ನ ಸೌಂಡೇ ಪೂಜೆ ಕೇಂತಾರಂದ್ರೆ ಕೆಲವರು ಕೂಳಿಯೇ ಬಿಡು ಪೂಜೆರು ಕೆಲವರು ಎಲ್ಲ ಸೊರಡು ತಿಳಿಪುಣ ಕೆಲವ್ರನ್ನ ಅಪ್ಪದೇಕೆ ಬರ್ತಾರ ಕೆಲವರು ತಿಳಿಪುಣ ಜಾಸ್ತಿ 2 ಪೂಜೆಲ್ಲ ಆಯ್ಪುಂಡು ತೂತಾರಂದೆ ಕೆಲವರು ತೆಲಿಕೆ ಬರ್ತಾರ ಕೆಲವರು ಒಂದು ಸೈಡ್ తెలిపున బయట బీడేయడం తెలుపున అక్కడుంది ನನ್ನ ಪ್ರೀತಿದ ಬಂಧುಳೆ ತಿಳಿಕೆ ಇಪ್ಪಡು ದೇವರು ಏಪಳ್ಳ ನಿಕ್ಲೆಗೆ ತಿಳಿಕೆ ಕೊರಡು ಕೈಕೊಡಾತಿ ಇತ್ತು ಕೂಡ ಹಾಸ್ಯ ಮಲ್ತೊಂದುಲ್ಲೆ ಅಜ್ಜರ್ನ ಸೆಮ್ಮಾಂಡ ಐಟು ತಿಳಿಕೆ ಉಂಡು
ಅಜ್ಜನ ಸಮ್ಮತುಲೆ ಒಂಜಿ ಕೂಕಿಲ ಬರ್ತದೆ ರಡ್ಲ ಒಟ್ಟೊಟ್ಟು ಕಂಡ ಅಂಚ ಸರ್ ಬೆತೆ ಬೆತೆ ಸೌಂಡು ಮೋನೆ ತೆಳಿಪುಣ ನಡಪುಣ ಜೋಕು ಪೂರ ಮಲ್ಪುಣ ಮರಟ್ಟು ಮಸ್ತ್ ಪಕ್ಕಿ ಇತ್ತಿಂದ ಒಂಜಿ ರೌಂಡ್ ಏನು ಉಂತೊಪ್ಪೆ ಜೋಕ್ಲೆ ಸಾರಿ ಒಂದು 5 ನಿಮಿಷ ಉಂತೊಪ್ಪೆ ಪ್ಲೀಸ್. ತುಂಬ ಮರದಲ್ಲಿ ಹಕ್ಕಿಗಳಿದ್ರೆ ಹಕ್ಕಿಳು ಪಕ್ಕಿಳು ಮಸ್ತ್ ಕೋಗಿಲೆ ಕೆಲವನ್ನ ಕೇಳು ದೂರ ಹೊಟ್ಟು ಅವು ಎಲ್ಲೇ ಸರ್ ಬರೋಡು ಮೂಜಿ ಸರ್ತಿ ಕಕ್ಕೆ ಅಂಡ ಕೆಲವು ಕೋರಿ ಮಲ್ಲ ಜಾತಿದ ಕಪ್ಪೆ ಕಪ್ಪೆದ ಸೌಂಡು ಎಲ್ಲೇ ಕಂಜಿ ತಿಕ್ಕುಂಡೇಂಜಿ ಕಂಜಿಂದೆ ಅವೆ ಜರ್ಸಿ ಬೇತಾಂಡ ಬೇತಂದೆ ಅವೆ ಗೋಣೆ ಅಂಡ ಕತ್ತೆ ಸೌಂಡ್ ಅಂಡ ಪಂಜಿ ಅಂಡ ಪಂಜಿದ ಸೌಂಡು ಅವಕ್ಕೇನ್ ಬರೀರಿ ಎಟ್ಲ ಮುರಾನಿ ವಿಮಾನದ ಸೌಂಡ್ ಮಲ್ತೊಂದುಲ್ಲೆ ಆತನ ಒರಿ ಪಾಡ್ನಾರು ತುಕ ಹೆಲಿಕಾಪ್ಟರ್ ಬರಾಡು ಹಾಗೆ ಪಣ್ಣೇನು ಪೂರ ಗೇಣ್ಯಾರ ಮಲ್ಪರೆ ಹಾಪುಂಡ ಹಿಂಗೆ ಗೊತ್ತಿತ್ತು ನನ್ನ ಮಲ್ಪೊಳಿ ಆತ ಅಂಚ ಪ್ರೀತಿದ ಬಂದುಳೆ ಎಲ್ಲಿ ಕೇಳಂತುಂಟು ನಾಯ್ದ ಸೌಂಡು ರಡ್ಡು ಪುಚ್ಚಳು ಜಗಳ ಮಲ್ಪುಣಾಂಡ ಇತ್ತೆ ಪುಟ್ಟನ ಬಾಲೆ ಬುಲಿಪುಣಾಂಡ ಇತ್ತೆ ಪುಟ್ಟನ ಅಂದೆ ಅಂದೇ ಬಾಲೆ ದಮ್ಮು ಕಟ್ಟದ್ದು ಬುಲಿಪುಣಾಂಡ ಎಲ್ಲೇ ನಾಯ್ತ కొన్ని ಕೊರೆಪುಣಾಂಡ ಈ ಜೋకులు ಬೀಳ ಮುಟ್ಟುನಾಯ್ತ ಕೊರೆಪುಣಾಂಡ ಶಾಲೆ ಮುಟ್ಟು ಬಂದಾಗ ಜೋకులు ಕೊರೆಪುಣ ನಾಯಿ ಬೇತೆ ಟೈಪ್ ಬಂದೆ ಮಲ್ಲ ನಾಯಿ ಕೊರೆಪುಣ ಪ್ರೀತಿದ ಭಕ್ತಾಭಿಮಾನಿಗಳು ಈಚು ಹೊರತು ಇನ್ನ ಕಾರ್ಯಕ್ರಮ ತೂತು ಚಪ್ಪಾಳೆ ಬೊಟ್ಟನ್ನಾಕ್ಲಿಗೆ ಮಾಂತೆರೆಗ್ಲ ಎನ್ನ ಪ್ರೀತಿದ ಸೊಲ್ಮೇಲೆ ಮಕ್ಕಳೇ ನಿಮ್ಮ ಡ್ಯಾನ್ಸ್ ನೀವು ಮಾಡಿ. ಹಾಗೆ ನನ್ನನ್ನು ಇಷ್ಟೊತ್ತು ನಿಲ್ಲಿಕ್ಕೆ ಬಿಟ್ಟುಕೊಟ್ಟ ಕಿರಣನಿಗೆ ವಿಶೇಷವಾದ ವಂದನೆಗಳು. ನನ್ನದು ನಾಳೆ 2 ಕಡೆ ಕಾರ್ಯಕ್ರಮ ಇದೆ. ನಿಮ್ಮ ಆಶೀರ್ವಾದ ನಿಮ್ಮ ಚಪ್ಪಾಳೆ ನನ್ನ ಮೇಲೆ ಸದಾ ಇರಲಿ. ಆದರೂ ಆಸೆ ಪಟ್ಕೊಂಡು ಇಲ್ಲಿಗೆ ಬಂದೆ. ನಾನು ನವೀನ್ ಅಪ್ಪಿಲಾರ್ ಅವರು ಹೇಳಿದ್ದಕ್ಕೆ ನಾನು ಇಲ್ಲಿಗೆ ಬಂದೆ. ಹಾಗೆ 7 ಗಂಟೆ ಬಂದೆ, 1:12 ಆಯಿತು. ಇನ್ನು ಎಷ್ಟೊತ್ತಿಗೆ ಮನೆ ತಲುಪ್ತಾನೆ ಗೊತ್ತಿಲ್ಲ. ಬೆಳಿಗ್ಗೆ ಆಗುವಾಗ ಮನೆಗೆ ಹೆಂಡತಿ ಗುರ್ತಾ ಉಂಟು, ನನ್ನದು ತೊಂದರೆ ಇಲ್ಲ. ಹಾಗಾಗಿ ಬಾಗಿಲು ತೆಗಿತಾಳೆ, ಅಷ್ಟು ಧೈರ್ಯ ಉಂಟು. ಹಾಗೆ ಪ್ರೀತಿಯ ಎಲ್ಲ ಬಂಧುಗಳಿಗೆ ನನ್ನ ಪ್ರೀತಿಯ ವಂದನೆಗಳು ಸರ್. ಧನ್ಯವಾದಕದವರಿಗೆ ವಿಶೇಷವಾದ ವಂದನೆಗಳು ಸರ್. ಓಕೆ ಸರ್, ಬನ್ನಿ ಮಕ್ಕಳೇ. ಓಕೆ ಸರ್, ಎಲ್ಲರಿಗೂ ನನ್ನ ಪ್ರೀತಿಯ ಪಟ್ಟಾಭಿರಾಮ್ ಕುಲ್ಯ మీరు ఆ దూరం పోయి మీరు షాలు పాడు
ಭಜನಾ ಮಂದಿರದ ಅಧ್ಯಕ್ಷರಿನ ಗಿರೀಶ್ ಕುಮಾರ್ ಯುಕೆ మీరు ವೇದಿಕೆ ಬರಲು ಬಂದು ಕೇಳೋದಿಲ್ಲ ದಯಮಾಡಿ ವೇದಿಕೆ ಬರಡು ಗಿರೀಶ್ ಕುಮಾರ್ ಯುಕೆ మీరు ಭಜನಾ ಮಂದಿರದ ಅಧ್ಯಕ್ಷರು ಬರಲು ಬಂದು ಕೇಳೋದಿಲ್ಲ ಮೇರೆಗೆ ಶಾಲು ಬಕ್ಕ ಸ್ಮರಣಿಕೆ ಕೊರಡು ಬಂದ ದಯ ಬಂದಾಗ ಜೋರ ತಳ್ತಾಟ್ಬಿಟ್ಲೆ ಆರು ನಮಗೋಸ್ಕರ ಈ ತನಟ ತಿಳಿಪೋದು ಅರ್ನ ಜೋರದ ತಾಟಿ ಗಿರೀಶ್ ಕುಮಾರ್ ಯುಕೆ ಭಜನಾ ಮಂದಿರ ಅಧ್ಯಕ್ಷರು ಮೇರು ಶಾಲು ಬಕ್ಕ ಸ್ಮರಣಿಕೆ ಕೊರಡು ಬಂದು ವಿನಂತಿ ಮಾಡ್ತಿದ್ದಿಲ್ಲ ದಯಮಾಡಿ ಏರ್ಲ ಚೇರ್ಮನ್ ನಕಲಿಜ್ಜೇರು ಅಕಲು ಇಂಕ್ಲು ಪದ್ಯಗಂತೂ ಚೇರ್ಮನ್ ಪೂಜಾರು ಒಂಚೂರು ಇಲ್ಲ ಗೇಮ್ ಬಾಯ್ಸ್ ಆ್ಯಂಡ್ ಗರ್ಲ್ಸ್ ಮಸ್ತ್ ಜನ ಮಾತೆಲ್ಲ ಈಕ್ವಲ್ ಆದಿಲ್ಲ ಲೆಕ್ಕಡು ಒಂದು ಚೆಲ್ಲಿ ಒಂದು ಬಾಯ್ಸ್ ಆ್ಯಂಡ್ ಗರ್ಲ್ಸ್ ಒಂದೊಂಜಿ ಗ್ರೂಪ್ ಏರು ಜೋರು ಸೌಂಡ್ ಮಾಡ್ಕೋರಂದು ಬೊಬ್ಬೆ ವಿಸಿಲ್ ಕ್ಲಾಪ್ಸ್ ಓಲ್ ಆಪು ಹೌದು ಆಸ್ ಯೂಶುವಲ್ ಯಾನ್ ಗರ್ಲ್ ಎಂದು ಟೀಮ್ ಗರ್ಲ್ಸ್ ಯಾನ್ ಗರ್ಲ್ अपने बॉयज तुका रेडीला रहता माता ಫಸ್ಟ್ ಮೇರ್ ಬಂದ್ ಪೇರ್ ಕೌಂಟ್ ಡೌನ್ ಕೊಟ್ಟು ಪೇರ್ ಅಪ್ಪಾಗ ಬಾಯ್ಸ್ ಬೊಬ್ಬೆ ಪಾಡೋಡು स्टार्ट ए बा ಎಂಕ ನಲ್ಲ ಕೇಂದಿಜಿ ನಾನೊಂದು ಚೂರು ಬೋಡಿತ್ತೇನೆ ಏರತ್ತ ನಮ್ಮ ಬಾಯ್ಸ್ ಗರ್ಲ್ಸ್ ಅಲ್ಲ ಕಮ್ಮಿ ಜರ ಅವೇ ತುಕ ತುಕ ಗರ್ಲ್ಸ್ ರೆಡಿ ಆರ್ ಯು ರೆಡಿ ಗರ್ಲ್ಸ್ ಕೌಂಟ್ ಡೌನ್ ಸ್ಟಾರ್ಟ್ಸ್ 3 2 1 ಕಮ್ ಆನ್ ತೇರಾ ಗರ್ಲ್ಸ್ ನ ಪವರ್ ಮಲೇಶಿಯಾ ಅಟ್ಲ ಈಕ್ವಲ್ ಆದುಂಡು ಇತ್ತೆ ಕೋಡು 3 2 1 ಸ್ಟಾರ್ಟ್ ಥ್ಯಾಂಕ್ ಯು
ಸಿರಿಯೇ ಅಂಬರಿನರ ಬಂಗಾಗಿದ ಬೋಧನಿಯಂತೆ ಕಣ್ಣುಚ್ಚಿ ಸರಸ തിരുപ്പള്ളി പുകളേറും രാക്കുളി നാളാണേ പാല
ಸೆಕೆಂಡ್ ಪ್ಲೇಸ್ ಮನೋಜು ದಯಮಂತ ವೇದಿಕೆ ಬರಲು ಬಂದು ಕೇರೊಂದಿಲ್ಲ ಜೋರ್ದ ತಾಟಿ ದಯ ಬಣ್ಣಗ ಎಕಡೆ ಕೊರ್ರೆ ಟೈಮ್ ಅಭವತ್ತಿ ನೀರು ಬಂದು ಇತ್ತ ಕೊರೋದಿಲ್ಲ ಸೆಕೆಂಡ್ ಪ್ಲೇಸ್ ಮನೋಜು ಬೇಗ ಕಾರ್ಯಕ್ರಮ ಮುಗಿದಿಜ್ಜಿ ಎಲ್ಲ ಒಂದು 20 ನಿಮಿಷದ ಕಾರ್ಯಕ್ರಮ ನಡಪರಂಡು ನೆಕ್ಸ್ಟ್ LKG 2ನೇ ಕ್ಲಾಸ್ ಬಿಟ್ಟ ಬಾಲ್ ಪಾಸ್ ಫಸ್ಟ್ ಅರ್ಜುನ್ ಸೆಕೆಂಡ್ ಕಾರುಣ್ಯ ಫಸ್ಟ್ ಅರ್ಜುನ್ ಸೆಕೆಂಡ್ ಕಾರುಣ್ಯ ಅರ್ಜುನ್ ಬೇಗ ಬೇಗ ಅರ್ಜುನ್ ಮೂಜಿನ ದಾರ್ಜಿಲಿಂಗ್ ಕ್ಲಾಸ್ ಬಾಲ್ ಪಾಸ್ ಫಸ್ಟ್ ಅನುಷಾ ಸೆಕೆಂಡ್ ಪ್ರಜ್ವಲ್ ಬೇಗ ಬರಡು ಫಸ್ಟ್ ಅನುಷಾ ಸೆಕೆಂಡ್ ಪ್ರಜ್ವಲ್ ಜೋರ್ದ ತಾಟ್ಬಿಟ್ಲೆ ಫಸ್ಟ್ ಅನುಷಾ ಸೆಕೆಂಡ್ ಪ್ರಜ್ವಲ್ 7ನೇದು PUC ಬಾಲ್ ಪಾಸ್ ಆಕಾಶ್ ಒಕ್ಕ ಮನೋಜು LKG 2ನೇ ಕ್ಲಾಸ್ ಮೂಜಿನ ರಾಜ್ಯ ಕ್ಲಾಸ್ ಪ್ರಪಂಚ ಬಲ್ಲ ಪ್ರಜ್ವಲ್ ಬಕ್ಕ ಮನ್ವಿತ್ತು ಬೇಗ ಬಲ್ಲೆ ಪ್ರಜ್ವಲ್ ಬಕ್ಕ ಮನ್ವಿತ್ತು 7ನೇದು PUC ಚಿತ್ರಕಲೆ 7ನೇದು PUC ಪದ್ಮನಾಭ LKG 2ನೇ ಕ್ಲಾಸ್ ಮಟ್ಟ ಬಕೆಟ್ ಬಾಲ್ ಪಡ್ಡಿಟ್ಟು ಫಸ್ಟ್ ಅರ್ಜುನ್ ಸೆಕೆಂಡ್ ಸಾತ್ವಿಕ್ ದಯಮಂತ ಬೇಗ ಬಲೆ LKG 2ನೇ ರಾಜ್ಯ ಕ್ಲಾಸ್ ಮಟ್ಟ ಅರ್ಜುನ್ ಫಸ್ಟ್ ಸೆಕೆಂಡ್ ಸಾತ್ವಿಕ್ ಬೇಗ ಬರಲು ಇತ್ತೆಕ್ಕಲ್ಲಿ 90 ಪ್ರತಿ ಮೂಜಿನ ರಾಜ್ಯ ಕ್ಲಾಸ್ ಬಕೆಟ್ ಬಾಲ್ ಪಡ್ಡಿಟ್ಟು ಫಸ್ಟ್ ಅನುಷಾ ಸೆಕೆಂಡ್ ಸುಕನ್ಯಾ ಬೇಗ ಬರಲು
ಫಸ್ಟ್ ಅನುಷಾ, ಸೆಕೆಂಡ್ ಸುಕನ್ಯಾ. ಏಳು PUC ಬಕೆಟ್ ನೀರಿಗೆ ಬಾಲ್ ಬಾಡಟ್ಟು. ಫಸ್ಟ್ ಮನೋಜು, ಸೆಕೆಂಡ್ ಪದ್ಮನಾಭ. ಸಾರ್ವಜನಿಕ ಮಹಿಳೆಯರ ನೆಟ್ಟು ಜೋಡಣೆ ಸ್ಪರ್ಧೆಗಳು. ಫಸ್ಟ್ ಜನ್ಯ, ಸೆಕೆಂಡ್ ವನಿತಾ. ಫಸ್ಟ್ ಜನ್ಯ, ಸೆಕೆಂಡ್ ವನಿತಾ. ಪುಂಜಲ ವಿಭಾಗಗಳು ಕ್ಯಾಂಡಲ್ ಪತ್ರವನ್ನು ಸ್ಪರ್ಧೆಗಳು. ಫಸ್ಟ್ ರಚನಾ, ಸೆಕೆಂಡ್ ವನಿತಾ. ಫಸ್ಟ್ ರಚನಾ, ಸೆಕೆಂಡ್ ವನಿತಾ. ದಯಮಂತ ಬೇಗ ಒಳ್ಳೆ. ಫಸ್ಟ್ ರಚನಾ, ಸೆಕೆಂಡ್ ವನಿತಾ. ಫಸ್ಟ್ ರಚನಾ, ಸೆಕೆಂಡ್ ವನಿತಾ. ಪಂಚವಯನಂ ಮಹಿಳೆಯರಿಗೆ ಫಸ್ಟ್ ಚೈತ್ರ, ಸೆಕೆಂಡ್ ಬಬಿತಾ. ಫಸ್ಟ್ ಚೈತ್ರ, ಸೆಕೆಂಡ್ ಬಬಿತಾ. ಬಬಿತಾ ಸೆಕೆಂಡ್, ಫಸ್ಟ್ ಚೈತ್ರ, ಸೆಕೆಂಡ್ ಬಬಿತಾ. ಮಹಿಳೆಯರಿಗೆ ಬಾಲ್ ಬಾಸಡ್. ಫಸ್ಟ್ ನಿಶಿತಾ, ಸೆಕೆಂಡ್ ರಚನಾ. ಫಸ್ಟ್ ನಿಶಿತಾ ಜೋರದ ತಾಟಿ ಹುಟ್ಲಿದ್ದ ಬಣ್ಣಗ. ಸಾರ್ವಜನಿಕ ವಿಭಾಗಗಳು ರಸ ಫಸ್ಟ್. ಫಸ್ಟ್ ಸನಾಲ್, ಸೆಕೆಂಡ್ ಪದ್ಮನಾಭ. ಬಾಲ್ ಪಾಸರ್ ನಿಶಿತಾ ಫಸ್ಟ್, ಸೆಕೆಂಡ್ ರಚನಾ. ರಸ ಫಸ್ಟ್. ಫಸ್ಟ್ ಸನಾಲ್, ಸೆಕೆಂಡ್ ಪದ್ಮನಾಭ. ಫಸ್ಟ್ ಸನಾಲ್, ಸೆಕೆಂಡ್ ಪದ್ಮನಾಭ. ಈ 20 ವರ್ಷದ ಕಾರ್ಯಕ್ರಮ 4 ಟೀಮ್ ಆದ ಮಲ್ದುತ್ತಾ ಚಾಂಪಿಯನ್ ಆದ ಶಿವಾನಿ ಏಕದಂತ ಟೀಮ್ ದ ಕಪ್ತಾನೆ ಜೋದ ತಾಟಿ ಮುಟ್ಲೆ ಇಡೀಗೂ ನಿಗ್ಲ ಇನ್ನೊಂದ ಕಾರ್ಯ ಮುಗಿನು ಇತ್ತ ಜೋದ ತಾಟಿ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವಡುಂದ. Are you ready, guys? Nalipata. Premanate, pasanate, ಪ್ರೇಮನಾತೆ ಪಾಠನಾತೆ ಮಲ್ಲ ಕ್ಲಾಸ್ ಗುರುಗಳ ಕಲಿತೆ ಏಕನಾತೆ ಬಂಡಾರ ತಿಳ್ತೆ Nalipota,
ಕತೆ ಓಲ್ ಕನ್ನಡ ಅಂದ ವಾವ್. ಓಕೆ ಥ್ಯಾಂಕ್ ಯು. ಅಕ್ಲೆಗ್ ಪ್ರೋತ್ಸಾಹ ಶಬ್ದ ನಿಕ್ಲಿಗೆ ಪಡ್ಪಂದ್ಕಿರಂದು ಅಂಚೆನೆ ಬ್ಲೂ ಗೈಸ್ ಮಿಕ್ಲಿನ ಬತ್ತದ ಒಂಜಿ ಸ್ಮರಣಿಕೆ ಆಯ್ತು ತೊಗೊಂಡು ಪಂದ್ಕಿರಂದುಲ್ಲ ಬೇರೆ ಸ್ಮರಣಿಕೆ ತೊಗೊಂಡಲ್ಲೇರು ಅಂಚೆನೆ ಶ್ರೇಯಾ ಬುಕ್ಕ ಮಗ ಅಂಚೆನೆ नंदिनी नंदित मेदिनी विश्वविनोदिनी नंदनुते गिरिवरगुंज शिरोधिनी वासिनी विष्णुविलासिनी विष्णुनुते भगवति रेषिति कंठ कुटुंबिनी भूरि कुटुंबिनी भूरि कृते जय जय हे महिषासुरमर्दिनी रम्यकवर्दिनी शैलसुते वर्षिणि दुर्धरधर्षिणि दुर्मुखवर्षिणि वर्षरते भुवनपोषिणि शङ्करतोषिणि कल्मषमोषिणि घोषरते रोषिणि विधिसुतरोषिणि दुर्मदशोषिणि सिन्धुसुते जय जय हे महिषासुरमर्दिनि रम्यकवर्दिनि शैलसुते जगदम्ब मदम्ब कदम्ब वन प्रियवासिनि वासरते शिखरि शिरोमणि तुङ्ग हिमालय शृङ्गनिजालय मध्यगते मधुमधुरे मधुकैटभगञ्जिनि कैटभगञ्जिनि दासरते ಜೋಡು ಕರೆಟ ತನ್ನುಳದಾನು ಎರುಗಿಡತಿ ಸೆಗತನಗು ಮೆಡಲು ತಿಕ್ಕಿಂಡ ಖುಷಿಯೇ ತಾವು ಡಮನಡನಾನ ಡಮನಾಡ ಡಮನಡನಾನ ಡಮನಡನಾನ ಡಮನಾಡ ಡಮನಡನಾನ ಸುಪರ್ಬೇಕು ಕೊಂಚಬೇಕು ಗಡಿ ಬುದ್ಧ ವಾಸನ್ನದು ಮೃಗಪೂರ್ಣಗೆ ಖುಷಿಯಾಗ ಡಮನಡನಾನ ಡಮನಾಡ ಡಮನಡನಾನ ಯಶಪನ್ನಗ ಬೆಟ್ಟು ಸಂತ ಕಸುನಗ ಜವಳಿಯರು ಮೈನು ತನ್ನಗ ಗೌರವ ಮೀನು ಚಿಕ್ಕನಗ ಒಂದು ಗಿಡಿಯಾಗ ಬಾಲು ಕಟ್ಟಿ ತಿಮ್ಮ ತನ್ನದು ಕೋರಿದ ಕಟ್ಟಡ ಎದುರು ಗುಡ್ಡಗ ಗೆಂದುಂಡ ಡಮನಡನಾನ ಡಮನಾಡ ಡಮನಡನಾನ ಡಮನಡನಾನ ಡಮನಾಡ ಡಮನಡನಾನ ಗಾಳ
शिरोधिनिवासिनि विष्णुविलासिनि विष्णुनुते भगवति वेशिति कण्ठकुटुम्बिनि कुटुम्बिनि भूरि कृते जय जय हे महिषासुरमर्दिनि रम्यकवर्दिनि शैलसुते सुरवरवर्षिणि दुर्धरधर्षिणि दुर्मुखवर्षिणि वर्षरते भुवनपोषिणि शङ्करतोषिणि कल्मषपोषिणि घोषरते
सुजनि रोषिणि विधिसुतरोषिणि दुर्मदशोषिणि सिन्धुसुते जय जय हे महिषासुरमर्दिनि रम्यकवर्दिनि शैलसुते जगदम्ब कदम्ब कदम्ब वन प्रियवासिनि वासरते शिखरि शिरोमणि कुन्द हिमालय शृङ्गनिजालय मध्यगते मधुमधुरे मधुकैकभगञ्जिनि कैकभगञ्जिनि दासरते जय जय हे महिषासुरमर्दिनि रम्यकवर्दिनि शैलसुते पार्वती रमणानि तुगे नमो चंद्रचूड शिव शंकर पार्वती रमणानि तुगे नमो सुंदर घनाति आग सुंदर घनाति आग शिव पार्वती Thank you.
अरे हो मैं दीवाना बला